ನಿಕ್ಲೆನ್ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ. ತುಳುಕುಲಾ ಲಿಪಿ ಉಂಡು ಬಲೆ ನಮ ಆಯಿನಾತ್ ತುಳು ಲಿಪಿ ಕಲ್ಪುಗ. ಸಂಪಿಗೆ ನಗರ ಪನ್ಪಿನ ಊರುಡು ಒಂಜಿ ಪರಾ ಇಲ್ಲಡ್ ಕಂಡನಿ ಬೊಡದಿ ಗೊಂಗನಕುಲು ಇತ್ತ. ಅಲ್ತ ಊರುದ ಜನಕ್ಲೆಗ್ ಏಪಲಾ ಉಪದ್ರ ಕೊರೊಂದಿತ್ತೆರ್. ಮೂಲ್ ತೂಲ ಯಾನ್ ನಿಕ್ಕ್ ದಾದ ಕನದೆ ಪಂದ್. ಉಂದಾದೆಯೇ ಬಂಗಾರ್ದ ಕಂಟಿ ಎಂಕ್ ಇತ್ತೆ ದಾಯೆ ಉಂದು ಸೈಪಿನೆಡ್ದ್ ದುಂಬು ಯಾನ್ ಆತ್ ಕೇಂಡಲ ಒಂಜಿ ತುಂಡು ಬಂಗಾರ್ ಕಂತ್ ಕೊರಂದಿನಾರ್ ಎಂಕ್ ಇತ್ತೆ ದಾಯೆಗ್ ಜೀವೊಡು ಉಪ್ಪುನಗ ತಿಕ್ಕಂದಿನ ಸೈತಿ ಬೊಕ್ಕ ಇತ್ತೆ ಎಂಕ್ ದಾಯೆ. ಅಪಗ ನಮಡ ವನಸ್ಗೇ ಕಾಸ್ ಒರಿಯೊಂದಿತ್ತಿಜಿ ಬೊಕ್ಕ ಬಂಗಾರ್ ಒಲ್ತ್ ಕನಪಿನಿ. ಆ ಆ ಗೊತ್ತುಂಡು ಗೊತ್ತುಂಡು ಆ ಜಲಜ ಆ ಬಂಗಾರನ್ ಪಾಡೊಂದು ಎನನ್ ತೂದು ಮಕ್ಕಾರ್ ಮನ್ಪುನಗ ಏತ್ ಬೇಜಾರ್ ಆವೊಂದಿತ್ತ್ಂಡ್. ಎಂಕ್ ಅಪಗ ತಿಕ್ಕಂದಿನ ಬಂಗಾರ್ ಇತ್ತೆ ದಾಯೆಗ್? ಅಂದಂದ್ ನಿನ್ನಂಚಿಂತ ಬೊಡದಿ ತಿಕ್ಕಿನಿ ಎನ್ನ ಪುಣ್ಯ. ಏಲೇಲ್ ಜನ್ಮಡ್ಲಾ ಈಯೇ ಎನ್ನ ಬೊಡದಿ ಆದುಪ್ಪೊಡು. ದಾದೆ ದಾದೆ ಏಲ್ ಜನ್ಮಗ ಅವುಲ ಇರ್ನ ಒಟ್ಟಿಗೆನಾ? ಒಂಜಿ ಜನ್ಮಡ್ ಇರ್ನ ಒಟ್ಟಿಗೆ ಇತ್ತ್ದ್ ಎಂಕ್ ಸಾಕ್ ಸಾಕಾದ್ ಪೋತುಂಡು. ನನ ಈ ಗೊಂಗದ ರೂಪಡ್ ಈರ್ನ ಒಟ್ಟಿಗೆ ಸಂಸಾರ ಎಂಕ್ ಬೊಡ್ಚಪ್ಪ ಬೊಡ್ಚಿ. ಅಂಚಾಂಡ ನಿನ್ನ ಒಟ್ಟಿಗೆ ಸಂಸಾರ ಎಂಕ್ಲಾ ಬೊಡ್ಚಪ್ಪ. ಈ ಕಾಸು ಬೋಡು ಬಂಗಾರ್ ಬೋಡು ಪನ್ಪಿನ ಕೇಂದ್ ಕೇಂದ್ ಎಂಕ್ ಸಾಕಾದ್ ಪೋತುಂಡು. ನರಮಾನಿ ಜನ್ಮ ಅಂತು ಎಂಕ್ ಬೊಡ್ಚೇ ಬೊಡ್ಚಿ. ಕೆಲವು ಸಾರಿ ಸರಸ ಕೆಲವು ಸಾರಿ ವಿರಸ ಈ ರಡ್ಡ್ ವಿಷಯಡ್ ಕಂಡನಿ ಬೊಡದಿನಕ್ಲೆನ ಲಡಾಯಿ ನಡತೊಂದೇ ಇತ್ತ್ಂಡ್. ಕಾಚಾಟ ತಾಪ ಡಂ ಡಮಾರ್ ಸಂಪಿಗೆ ನಗರಡ್ ರಡ್ಡ್ ಕಂಡನಿ ಮೊಡದಿ ಗೊಂಗನಕುಲು ಉಲ್ಲೆರ್ಗೆ. ಆ ರಡ್ಡ್ ಗೊಂಗನಕ್ಲೆನ್ ಎನ್ನ ವಶ ಮಂತೊನೊಡು. ಗುರುಕುಲೆ ಅಕುಲು ಬಾರಿ ಬುದ್ಧಿವಂತೆರ್ಗೆ ಊರ್ದ ಜನಕುಲು ಮಾತ ಪನ್ಪೆರ್ ಕೋಪ ಬತ್ತಂಡ ಐಕ್ಲೆಗ್ ಮಿನಿ ಮಸ್ತ್ ಕ್ರೂರ ಆಪುಂಡುಗೆ. ಹಾ ಹಾ ಎನ್ನ ಎದುರು ಅಕ್ಲೆನ ಓ ಬುದ್ಧಿವಂತಿಕೆಲ ನಡಪುಜಿ. ಮಾತ ತಂತ್ರ ಕುತಂತ್ರಲ ಎನ್ನ ಕೈಟುಂಡು. ಅಂದ್ ಅಂದ್ ಗುರುಕುಲೆ ಕತ್ತಲಾಪುರಟ್ ಆತ್ ಮಲ್ಲ ಕ್ರೂರ ಗೊಂಗನ್ ಈರ್ನ ಶಕ್ತಿಡ್ ಈರ್ ವಶ ಮಂತಿನಾರತೆ. ಪೊಯ್ ಪೊಯ್ ಸಂಪಿಗೆ ನಗರದ ಆ ಕಂಡನಿ ಬೊಡದಿ ಗೊಂಗನಕ್ಲೆನ್ ಪತ್ತ್ದ್ ನಮ್ಮ ಗುಲಾಮೆರ್ಲಕ ಮಲ್ತೊನುಗ. ಹಾ ಬಲೆ ಬಲೆ ಪೋಯ್ ಗುರುಕುಲೆ. ಏರಾ ಎಂಕ್ಲೆನ ಇಲ್ಲದ ಕೈತಲ್ ಬರ್ಪಿಲಕ ತೋಜೊಂದುಂಡು. ಮಸ್ತ್ ಜಾಗ್ರತೆಡ್ ಉಪ್ಪೊಡು. ದಾದಾಂಡಿಯೇ ದಾದಾಂಡ್ ಈತ್ ಪೋಡಿಗೆಡ್ ಬರೊಂದುಲ್ಲರ್. ದಾಲ ಇಜ್ಜಿದೆ ಏರಾ ರಡ್ಡ್ ಜನ ನಮ್ಮಂಚಿ ಬರೊಂದುಲ್ಲೆರ್. ತೂಯೆರೆ ಮಂತ್ರವಾದಿಲಕ ತೋಜೊಂದುಲ್ಲೆರ್. ಅಂದ್ ಯಾನ್ ತೂಪೆ. ಆ ಅಂದ್ ಅಕುಲು ಮಂತ್ರವಾದಿನಕುಲೆ. ಬರಡ್ ಬರಡ್ ಬುದ್ಧಿ ಕಲ್ಪಾಗ. ಶಿಷ್ಯ ಅಂಚಿ ಇಂಚಿ ತೂವೊಂದುಪ್ಪುಲ. ಈ ರಡ್ಡ್ ಗೊಂಗನಕ್ಲೆಡ ಮಸ್ತ್ ಜಾಗ್ರತೆಡ್ ಉಪ್ಪೊಡು ನಮ. ಆವು ಗುರುಕುಲೆ. ತುಲೆ ತುಲೆ ಅಲ್ಪ ಇಲ್ಲ್ ತೋಜುಂಡು. ಅಲೆ ಅಲೆ ಅವ್ವೇ ಇಲ್ಲ್ ಆದುಪ್ಪೊಡು. ಕಚಟತಪ ಡಂ ಡಮಾರ್. ಹಾ ಹಾ ಅವ್ವೇ ಇಲ್ಲ್ ಪೊಯ್ ಪೊಯ್. ಹಾ ಪೋಯಿ ಪೋಯಿ ಗುರುಕುಲೆ. ಆ ಮಂತ್ರವಾದಿನಕುಲು ನಮ್ಮ ಇಲ್ಲ ಕೈತಲೇ ಬರೊಂದುಲ್ಲೆರ್. ಮೊಕ್ಲೆನ ಇತ್ತೆ ಪೋಡಿಗೆ ಕಟ್ಟಾದು ಬಲಿಪಾವೊಡು. ಕಚಟ ತಪ ಡಮ್ ಡಮಾರ್. ನಿಕ್ಲೆನ ವಿಕಾರ ಮುಸುಂಟುಗು ಪೋಡಿದು ಬಲಿಪುನಕುಲು ಇಂಕುಲತ್ತು. ನಿಕ್ಲೆನ ರಡ್ಡ್ ಜನನ್ಲ ವಶ ಮಂತುದು ಎನ್ನ ಒಟ್ಟಿಗೆ ಲೆತೊಂದು ಪೋಪೆ. ಓ ಮಂತ್ರವಾದಿ, ಈ ಅಂಕಲ್ನ ಸುದ್ದಿಗೆ ಬರಚಿ ಮುಲ್ಪರ್ದು ಈ ಇತ್ತೇನೆ ನಡಪ್ಲ. ಅಂದ್, ಇತ್ತೆನೇ ನಡಪು. ಇಜ್ಜಿನ ನಿನನ್ ಇತ್ತೆನೇ ಕೆರ್ದು ಪಾಡುವೆ. ಬಲೆ, ಎಂಕುಲು ಎಂಕುಲ್ನ ಕೋನೆಗೆ ಪೋಯಿ. ಉಂತುಲೆ ಉಂತುಲೆ ಪೊಕ್ಕೆಲೆರೆ, ಓಡೆ ಬಲಿಪುವರು? ಬೇಗ ಪೋಯಿ, ಬೇಗ ಪೋಯಿ. ಓ, ಮುಲ್ಪ ಉಲ್ಲರ ನಿಕುಲು? ಓ ಪರಬು ಪರಬೆ ಗೊಂಗನಕುಲೆ, ಮೇರು ಏರಿಂದ ಎಂದರ ನಿಕುಲು? ಮೇರು ಮಾಟ ತಂತ ವಿದ್ರೆ ಪ್ರವೀಣೇರು. ನಿಕುಲೇನು ವಶ ಮಂತದು ಎಂಕಲ್ನ ಗುಲಾಮರಲಕ ಮನ್ಪುವ. ಓ ಓ. ಮೊಕ್ಲೆರ ನಮ್ಮ ದಾದ ಪಾತೇರುನು? ಶಿಷ್ಯ, ಪೂಜೆಗೆ ತಯಾರು ಮಲ್ಪು. ನಿಕಲನ ಬುಡ್ಪುಜಿ. ಮೊಕ್ಲೆನ ರಡ್ಡ್ ಜನಲ್ಲ ವಶ ಮಲ್ತೋನುಗ. ದದೆ, ಇತ್ತೆ ನಮ್ಮ ದಾದ ಮಲ್ಪುನು? ನಮ ಈತ್ ಪೋಡಿಗೆ ಕಟ್ಟಾಂಡಲ ಪೋಡಿಯೊಂದಿಜ್ಜಿರು ಪಂಡ ಮೊಕುಲು ಮಹಾಮಂತ್ರವಾದಿನಕುಲೇ ಆದುಪ್ಪೊಡು. ಶಕ್ತಿಡು ಆವಂದಿನ ಬೇಲೆನು ನಮ ಉಪಾಯ ಮಲ್ತದ ಮಲ್ಪೊಡು. ದಾದಾಂಡಲ ಒಂಜಿ ಉಪಾಯ ಮಲ್ಪುಗ. ಕಚಟ ತಪ ಡಮ್ ಡಮಾರ್, ಕಚಟ ತಪ ಡಮ್ ಡಮಾರ್. ಓ ನರಪೇತಲೆ ಶಿಷ್ಯ, ನಿನ್ನ ಗುರು ಆತುಮಲ್ಲ ಮಂತ್ರವಾದಿಯಾ? ಮಾತ ಮಾಟ ಮಂತ್ರ ತಂತ್ರದ ವಿದ್ಯೆ ಆರ್ನ ನಾಲಾಯ್ದ ಕೊಡಿಟುಂಡು. ಓಹೋ, ಆಹಾ, ಅಪಂಡ ಮೊಲೆನು ಪೊಟ್ಟಲಕ ಮಂತುಂಡ ಮೊಲೆಗು ಓ ಮಾಟ ಮಂತ್ರಳ ಮಂತರ ಪುಜಿ ಲೇ, ಇದೆ ಬಲೆ. ಆವ್ ಆವ್ ಆವ್, ಈ ಪಂಡಿಲಕನೇ ಮಲ್ಪುವೆ. ಕಾಚಾಟ ತಪ ಡಮ್ ಡಮಾರ್, ಕಾಚಾಟ ತಪ ಡಮ್ ಡಮಾರ್. ಆನುಗೊಂಗ ಮಂತ್ರವಾದಿ ಮಂತ್ರ ಪನ್ನಗ ಆಯನ ನಾಲೈದ ಕೊಡಿನ್ ಕತ್ತೆರುವೆರು. ಅಯ್ಯೋ ಅಯ್ಯೋ, ಎನ್ನ ನಾಲಾಯಿ! ಅಯ್ಯೋ, ನಾನು ನಾನು ಮಂತ್ರ ಎಂತ ಪನ್ಪಿನಿ? ಗುರುಕುಲೆ, ಇತ್ತೆ ನಮ್ಮ ದಾದ ಮನ್ಪುನು? ಶಿಷ್ಯ, ಗುರುಕುಲ ಶಿಷ್ಯ, ಇತ್ತನೆ ನಾನು ಯಾನ ದಂಕದು ಭೂಮಿದ ಅಡಿಕ ಬಾಡುವೆ ತುಳ. ಅಯ್ಯಯ್ಯೋ, ಬೊಚ್ಚಿ, ಅಯ್ಯೋ ಅಯ್ಯೋ. ಶಿಷ್ಯ, ಶಿಷ್ಯ. ಅಯ್ಯೋ ಅಯ್ಯೋ. ಕಪ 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 ಗಮ್ ಗಮ, ಕಪ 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 ಗಮ್ ಗಮ. ಅಯ್ಯೋ, ಎನ್ನ ಮಂತ್ರ ಅಕ್ಲೆ ನಾಟೊಂದಿಜ್ಜಿ. ಆ ಆ ಆ, ಇತ್ತೆ ನಿಕ್ಲೆನ ಆಟ ಓಲಾ ನಡಪುಜಿ. ತಪ್ಪಾಂಡು, ಮಾಪನ್ಪು ಮಾಪನ್ಪು, ನಾನು ಇದೆ ಪಪ್ಪುಜಿ. ದಾದಗಳಿಗ ಅಲ್ಲೇನು ಮಾಪು ಮಂತದ ಬುಡೊಡುಗೆ, ನನ್ನ ಬರ್ಪು ಜಲುಗೆ. ಅಪಗಾಂಡ ಪಿರತು ಒಂದೇ ಬಲಿಪು. ಸರಿ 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 ಸರಿ. ಹ ಹ ಹ ಹ ಹ. ತೆಲ್ತಿನ ಯಾವ್ ಇಲ್ಲಡು ಮಸ್ತ್ ಬೇಲೆಂಡು. ಪೋಯ್ ಪೋಯ್. ಹ್ಮ್, ಆವ್ ಆವ್. ನಿಕ್ಲೆಗ್ ಇಂಕ್ಲೆನ ಈ ಕತೆ ಇಷ್ಟ ಆಂಡ ಶೇರ್ ಮಲ್ಪುಲೆ. ಬೊಕ ನೆನೆಪುಡೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಜೈ ಜೈ ತುಳುನಾಡು. ತುಳುನಾಡು.